ಏರ್ ಪೂರ ಫಸ್ಟ್ ಟೈಮ್ ತಗೊಂದುಲ್ಲಾರ ಲೈಕ್ ಬುಕ್ಕ ಸಬ್ಸ್ಕ್ರೈಬ್ ಮನ್. ಮಾರ್ನಿಂಗ್, ಎಂಚ ಮಾತಿರ್ಲ? ಇನಿ ಅನ್ನಕ್ಕೆ like ice candy ಮನ್ಪುಂದು ಚಂದ ಕಲ್ಪತ್ ಕೊರ್ಪೆ. ಸಮ್ಮರ್ ಸ್ಟಾರ್ಟ್ ಆಂಡ್, ಜೋಕುಲು ಪೂರ ಇತ್ತೆ ಐಸ್ ಕ್ಯಾಂಡಿ ದತ್ಲನ ಪಿರ ಗಾಡಿ ಪೂರ ಬರೋಂದಿತ್ತು. ದುಂಬು ಇತ್ತೆ ಬರ್ಪುಂಡ ಇಜ್ಜಿ ಹೆಂಗೆ ಗೊತ್ತಿಜ್ಜಿ. ಮೂಲು ಬರೋಂದಿಜ್ಜಿ. ಅಂಗಡಿ ಪರಪುಂಡ ಐಸ್ ಕ್ಯಾಂಡಿ ಬೋಡು, ಐಸ್ ಕ್ರೀಮ್ ಬೋಡು, ಗಲಾಟೆನೆ ಗಲಾಟೆ. ಸಮ್ಮರ್, ಸರಿಕಟ್ ನೀರಿಜ್ಜಿ. ಹೆಲ್ದಿ ಅದು ಮನ್ಪುಜೆರ್, ಕೆಮಿಕಲ್ ಆ್ಯಡ್ ಮನ್ಪುರು. ಅಂಚ ಅದು ಇಲ್ಲಡೆ ಎಂಚ ಮನ್ಪೊಲಿ ಪಂದ್ ಕಲ್ಪತ್ ಕೊರ್ಪೆ. ಇದಕ್ಕೆ ದಾದ ಇಜ್ಜಿ, ನೀ water melon ice candy ಮನ್ಪುಗ ಅಂದುಲ್ಲೆ. ಫ್ರೆಶ್ ಅದು ವಾಟರ್ ಮೆಲನ್ ತೂತಲ್ಲೆ, ಕಟ್ ಮಂತಿನ ಐಟ್ ಓಲ ಬಿತ್ತಿಪ್ಪೆರ ಬಲ್ಲಿ. ಸೀಡ್ಸ್ ಪೂರ ದೆತ್ತಂಡ ಅಂಡ ಒಂಚೂರು ಕೈಪೆ ಬರ್ಪುಂಡು. ನೆನ್ ಪೂರ ದೆತ್ತದು ಮಿಕ್ಸಿಗೆ ಪಾಡ್ಲೆ. ಎಲ್ಲಿ ಎಲ್ಲಿ ಕಟ್ ಮಂತದ, ಮೀಡಿಯಮ್ ಸೈಜ್ದ ಕಟ್ ಮಂತದ ಪಾಡ್ಲೆ. ಟೇಸ್ಟ್ ಅಪ್ಪ ಮಸ್ತ್. ನಮಗಂತೂ ಭಾರಿ ಇಷ್ಟ. ನಾನೆಲ್ಲ ಜೋರು ಇಪ್ಪುಂಡು. ಅಂಗಡಿ ಇಪ್ಪುಂಡು, ಐಸ್ ಕ್ಯಾಂಡಿ ದೆತ್ಕೊರ್ಲ, ಐಸ್ ಕ್ರೀಮ್ ದೆತ್ಕೊರ್ಲ ದೆತ್ಕೊರ್ ಪೂಜಂಕು ಈಗ ಇಷ್ಟ. ಬೊಕ ಕಂತು ಕೊಂಡ ಅಪ್ಪಗನೆ ಪೂರ ಬೋಡಲ್ಲ, ಶೀತ ಒಂದು ಶುರು ಅಪ್ಪ ದೆತ್ಕೊರ್ ಪೂಜೆ. ಇಲ್ಲಾಡೆ ಅಂದದಂಡ ಮನ್ಪೆ. ಇಂಚನೆ ಸೀಡ್ಲೆಸ್, ಸೀಡ್ಸ್ ಪೂರ ದೆಪ್ಪಲೆ. ಟೇಸ್ಟಿ ಅಪ್ಪ. ಅದೇ ಅಪ್ಪ, ಬಾಬುಗೆ ಇಷ್ಟ ಆತಂದ ಐಸ್ ಕ್ಯಾಂಡಿ. ಹಾ, ತೀರೆ ಯಾರಿಗೆ ಇಷ್ಟ ಬತ್ತೇರ ಅರ್ತಲ್ಲ. ನಮ್ಮನ್ನ ಪೈಲ್ವಾನ್ ಶೆಟ್ಟಿ ಬತ್ತೇರ. ತುಲೆ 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 ಬತ್ತೇರ. ಅರೆಗೆ ಇಷ್ಟ ಐಸ್ ಕ್ಯಾಂಡಿ ಪಂಡ ಪಲ್ಲೆ. ಐಸ್ ಕ್ಯಾಂಡಿ ಇಷ್ಟನೇ? ಏತ್ ಬೋಡಿರಿ ಈಗ? ಮಂಜಿ ಅವ ಓ ಕಲರ್ ಬೋಡು? ಕಲರ್ ಪೂರ ಗೊತ್ತಿಜ್ಜಿ. ಹಾ, ಓ ಕಲರ್, ಓ colour? Banana colour. ರಂಚನೆ ಪಾತ್ರನು colour banana colour. ಹಾ, ಬನಾನಾ ಕಲರ್, ಒಂದು ಗ್ರೀನ್ ಪಂಡ ಬೊಂಡ ಕಲರ್. ಅಂಚನೆ ಪಾತ್ರನು ಅರ ಒಂಚೂರು ಡಿಫ್ರೆಂಟ್ ಕಲರ್ ಓಲ ಪನ್ಪುಜೆರ್ ಮತ್ತೆ ಎಪ್ಪು. ಇಂಚನೆ ಪೂರ ಕಟ್ ಮಂತ್ ಪಾಡೋಲಿ. Water melon mini sweet ಕಮ್ಮಿ ಇತ್ತಂಡ ಶುಗರ್ಲ ಪಾಡೋಲಿ. ಶುಗರ್ ಹಿಡ್ದ್ಲ ಬೆಟರ್ ಆಪ್ಷನ್ ಪಂಡ ಜೋಕ್ಲೆ ಪೂರ ಕೊರ್ಪಿನಂಡ ಹನಿ ಪಾಡೋಲಿ. ಹನಿ ಪಂಡ ಸ್ವೀಟ್ ಬರ್ಪುಂಡು. ಶುಗರ್ದೇ ಪೊಕ್ಕಡೆ ಐಟ್ಲ ಒಂಜಿ ರಾಶಿ ಕೆಮಿಕಲ್. ಹೆಲ್ತ್ ಗ್ಲೈಡ್, ಶುಗರ್ ಪೇಷಂಟ್ ನಕ್ಲೆಗ್ಲ ಎಡ್ಡೆ ಆಪುಂಡು. ಹನಿ ಪಾಡ್ಲೆ, ಸ್ವೀಟ್ಲ ಬರ್ಪುಂಡು. ಇಂಚ ನೀರು ದಾಲ ಪಾಡೊಡ್ಚಿ, ಅಂಚನೆ ಗ್ರೈಂಡ್ ಮನ್ಪೊಡು. ತೋಜಾವೇನ ತಲೆ. ಇಂಚ ವಾಟರಿ ಹಾಪುಂಡು ಸೀದಾ. ಇದಕ್ಕೆ ಬೋಡೋಣ ಚೂರು ಮಲ್ಲಕ್ಲೆ ಗಂಡ ಒಂಚೂರು ಪೆಪ್ಪರ್, ಒಂಚೂರು ಸಾಲ್ಟ್ ಪಂಡ ಟೇಸ್ಟ್ ಹಾಕೊಂಡು ಮಸ್ತ್. ಜೋಕುಲು ಪೆಪ್ಪರ್ ಪಂಡ ಒಂಚೂರು ಖಾರ ಪನ್ಪ. ನಮಗ ಒಂಚೂರು ಇಷ್ಟ ಪೂಜೆ. Colour black black ಕಂಡಿಟ್ಟು ಬರ್ಪುಂಡತ, ಏಕೆ ತಿನ್ಪುಜೆ. ನನ್ನ ಇಂಚಿನ ಒಂಜಿ ಐಸ್ ಕ್ಯಾಂಡಿದ ಮೋಲ್ಡ್ ಬರ್ಪುಂಡು. ಒಂದು ಇಜ್ಜಂಡ ಮಲ್ಲೆಜ್ಜಿ ಗ್ಲಾಸ್ ಇಪ್ಪುಂಡತ್ತೆ, ಗ್ಲಾಸ್ ಇಡ್ಲ ಪಾಡೋಲಿ. ದಾದಾ ಪೂಜೆ ಶೇಪ್ ಶೇಪ್ ಗಾತೇವು. ಇಂಚಿನ ಗ್ಲಾಸ್ ತೂತೊಂದು ಐಟ್ ಪಾಡ್ದು ಓಡ ಸ್ಪೂನ್ ಇಪ್ಪುಂಡ. ಸ್ಪೂನ್ ನಿಂಚ ಪಾಡ್ನ ಅಂಡ್ ಜಿಂಡ ದಾದಲ ಪಾಡೋಲಿ. ಅನಂದಟ ಪಾಡ್ದೀಪೆ ಚಪ್ಪಾಡ್ಲೆ. ಬಾಬುಗೆ ಏತ್ ಐಸ್ ಕ್ಯಾಂಡಿ? ಹಾಂ, ಒನ್ ಲೇ ಒನ್. ಒಂಚಿ ಈ ತಾಂಡ ಮುಂದಕ್ಕೆ ನಾನು ಚಪ್ಪಾಡ್ದು ಟೈಟ್ ಮಂತ್ ಪಾಡ್ದಿಂಡ 1 4 ಅವರ್ಸ್ ಫ್ರೀಸರ್ ಹಿಡ್ದಿಲ್ಲ. ಶೋಕಡ್ ಬರ್ಪುಂಡು. ಬೊಕ್ಕ ತೋಜವೆ ಇಂಚ ಬರ್ಪುಂಡು ಪಂದ್ ತುಲೆ. ಮತ್ತೆ ಫ್ರಿಜ್ ದೀಪೇನ ಉಂದುಂಡತ್ತೆ. ಇಂಚ ಇತ್ತೆ ಐಸ್ ಕ್ಯಾಂಡಿ ಆತಂಡು ನಮ್ಮನ ವಾಟರ್ ಮೆಲನ್ದ. ತುಲೆ, ಒಂಚೆ ಗಟ್ಟಿ ಪುಂಡು. ಅಂಚ ಚೂರು ನೀರು ಪಾಡ್ದಿವೋಡು, ಅದಗ ಲಕ್ಕೈರ ಈಸಿ ಆಪುಂಡು. ಇಜ್ಜಂಡ ವಾತ್ ಶೇಪ್ ಬರ್ಪುಜಿ, ಮಸ್ತ್ ಗಟ್ಟಿ ಅದಿಪ್ಪುಂಡು. 5 ಮಿನಿಟ್ಸ್ ಇಂಚನ ದೀಲೆ, ಅದಾಗ ಈಸಿಲಿ ಬರ್ಪುಂಡು. ಹಾಂ, ಬಿಡಿ. ಇಂಥ ತೊಲೆ ಎತ್ತಿ ಈಸಿ ಅದು ಬರ್ಪುಂಡು. Ton water melon ice candy ಅಪ್ಪುಗು. ಎಂಚ ಉಂಡು ಪಲ್ಲೆಪ್ಪು? Tasty, yummy. Thank you ಪನ್ಪುಜರ ಮಮ್ಮಗ? Thank you. ಹಾಂ, ವಾವ್, ತುಲೆ ಟೇಸ್ಟಿ ಆದ ಬೈದಂಡು watermelon. No chemical, no sugar, sweet ಕಮ್ಮಿ ಇತ್ತಂಡ ಹನಿ ಪಾಡೋಲಿ. ಜೋಕ್ಲೆ ಪೂರ ಎಡ್ಡೆ ಒಂದು ಟೇಸ್ಟಿ ಅಪ್ಪಂಡು. ಬಾಬುಗೆ ಇಷ್ಟ ಅಂದು. ಬಾಬುಗೆ ಏನಿಲ್ಲಡೆ ಇಂಚನೆ ಐಸ್ ಕ್ಯಾಂಡಿ ಪೂರ ಮಂತ್ ಕೊರ್ಪೆ. ಹಾರಿಗ್ಲ ಇಷ್ಟ, ಅಂಕಲ ಇಷ್ಟ. ಟೇಸ್ಟಿ ಆದ ಬೈದಂಡು. ಮತ್ತೆಲ್ಲ ಟ್ರೈ ಮಾಡ್ತೀನಿ. ಓಕೆ, ಬಾಯ್. ಬನ ಬಾರದ ಕೈಲೊಂಜಿ ಬೂರ್ದಣಪ್ಪ. ವೇಟ್ ಜಾಸ್ತಿ ಆದಾನೆ ಎಡ್ಡೆ ಆತಂಡು. ಬನಾನ ಬೂರ್ಣತ ನನ್ನ ಬುಲೆದಣ್ಣ ಎಡ್ಡೆ. ನನ್ನ ಇನ್ನೊಂಚಿ ಕಟ್ ಮಂತ್ ಇಲ್ಲ ಪತಂ ಪೋಯಿ ಇಂದ ಬಾಬು ಏನು ಪತಾನೆ. ಇಂದ ಚಟ್ನಿ ಪೂರ ಮನ್ಪೇರ್ ಎಡ್ಡೆ. ಪೋ ಮರೆ ಮರೆ ಮರೆ, ಡ್ರೆಸ್ ಹಾಳಾಪುಂಡು. ಭಾರಿ ಹುಷಾರಲ್ಲ. ಇತ್ತಲೆ ಬಾರಿದ ಪೂಲ ಮಸ್ತ್ ಎಡ್ಡೆ. ಸ್ಟೋನ್ ಪೂರ ಅಂಡ ಇಂದೆತ್ತ ಚಟ್ನಿ ಪೂರ ಮಂತ್ ತಿಂದಣ ಪೋಪುಂಡ್ಗೆ. ಒಂದೆಂತ ಇಟ್ಟು ಮರ ಇಪ್ಪುಂಡು, ಕಟ್ ಮಾಡ್ಬೇಕು. ಪಪ್ಪ ಬರೋಡತ್ತ ಛೀ ಮರ ಇಪ್ಪುಂಡು ಬಟ್ ಚೆಪ್ಪು. ನಾನು ಒಂಜಿ ಒಂದು ಬಾರೆನ ಕಟ್ತದ ಇಲ್ಲ ಕೊನಕ ಪಂದ ಅಂಚನೆ ದಿಂಡ ನನ್ನ ಹಾಳಾದ ಪೋಪುಂಡು. ತುಲೆ ಅಡ್ಡ ಕೈಲ್ ಅಡ್ಡ ಸೊರ್ಕದಂಡು ಬುಲೆದಂಡ್ಲ ಕಟ್ ಮಲ್ಪುಂತುಲೆ ಕಟ್ಟಾಂಡ್. ವೇಟ್ ಇಪ್ಪುಂಡು ಮಸ್ತ್. ಅವಿತ ಕಾಯಿಲ ಅತ ಕಜ್ಪುಲದ ದೊಂಡ ಮನ್ಪೊಲಿ. ಪಲ್ಯ ಮನ್ಪೆರ್, ಬೊಕ ಪೋಡಿ ಮನ್ಪೆರ್. ಅಡ್ಡ ಮೀನು ಕಂತಿನಕ್ಕನೆ ಬಾರೆದ ಫ್ರೈಲ ಮನ್ಪೆರ್, ಎಡ್ಡೆ ಆಪುಂಡು. ಅಂಡ ಒಂದು ಒಂಜಿ ರಡ್ಡ್ ದಿನಟ್ ನನ ಪರಂದುಂಡು. ಒಂದು ಪಿಂಗಾರ ಇತ್ತಲೆ, ಏಸ್ ಶೋಕ್. ಬಜ್ಜೆದ ಮರತ ಪಿಂಗಾರ ಬಾರಿ ಶೋಕ್. ಒಂದು ಎಲ್ಯ ದೈ ಇತ್ತೆ. ಫಸ್ಟ್ ಟೈಮ್ ಆಪಿನಿ. ಒಂದು ಪೂ ಇತ್ತೆ ದದೆಪ್ಪು. ಹಾಂ, ತೋಟ ತೋಟ ದೊಂಬು ಬತ್ತದಿತ್ತೆ. ನೀರು ಪೂರ ಕಮ್ಮಿ ಆತಂಡ. ಎಂಕ್ಲ ಸ್ಪ್ರಿಂಕ್ಲರ್ ಬಿಡ್ಪಿನಿ ನೀರು ಪೂರ. ನೀರು ಮಸ್ತ್ ಉಂಡು ಮೂಲು. ನೀರಿಗೆ ದಾದ ಪ್ರಾಬ್ಲಮ್ ಇಜ್ಜಿ. ಪೋಖ್ರೆಲ ಬೈದೆರ್ ತುಲೆ. ಅಪ್ಪು, ಹಾಯ್ ಹಾಯ್ ಅಪ್ಪು. ಯಾನೊಂಜಿ ಕೊಕೊನಟ್ ಉಂದೆಟ್ ಲೀವ್ಸ್ ಪೂರ ಫ್ಯಾನ್ ದುಮ್ ಅಂತ ಒಂದಿತ್ತತೆ ಎಂಕ್ಲು ಎಲ್ಯ ಇಪ್ಪುನಗ. ಅಂಚನೆ ಚೂರು ಚೂರು ನೆನಪುಂಡು. ಎನ್ನ ಬಾಲೆಗ್ ಮನ್ಪುಗ ಪಂದ್ ಮಂತೊಂದುಲ್ಲೆ. ಈಸಿ, ಚೂರು ಮದತ್ ಪೋತುಂಡು. ತೂವೊಡಿತ್ತೆ ಮನ್ಪೆರೆ ಆಪುಂಡ ಇಜ್ಜಾ ಪಂದ್. ತೂಲೆ, ಇಂಚ ಮನ್ಪುನು ನೆನಪು. ಎಡ್ಡೆ ಗಮ್ಮತ್ ಆವೊಂದಿತ್ತಂಡು ಅದಗ ಪೂರ. ನಮನ ಚೈಲ್ಡ್ಹುಡ್ ಮೋಸ್ಟ್ ಮೆಮೊರೇಬಲ್. ಇತ್ತೆದ ಜೋಕ್ಲೆಗ್ ದಾದ ಉಂಡು? ಉಂದು ಪೂರ ಗೊತ್ತೇ ಇಜ್ಜಿ. ಖಾಲಿ ಮೊಬೈಲ್ ಪತೊನ್ನು, ಲ್ಯಾಪ್ಟಾಪ್ ಪತೊನ್ನು, ಟ್ಯಾಬ್ ಪತೊನ್ನು, ಕಾರ್ಟೂನ್ ತೂಪಿನಿ, ಉಂದುವೇ ಆಂಡ್. ರಿಯಲ್ ಚೈಲ್ಡ್ಹುಡ್ ಮೆಮೊರೀಸ್ ಪಂಡ ಉಂದುವೇ. ಏತ್ ಖುಷಿ ಆವೊಂದಿತ್ತಂಡು ಆ ದಿನ ಪೂರ. ರಾಶಿ ಜೋಕುಲು ಬರೊಂದಿತ್ತ. ಇಂಚನೆ ಮನ್ಪುನು, ರೇಸ್ ಮನ್ಪುನು, ಬಲ್ಪುನು, ಅವೆ ಎಂಕಲ ಒಂಜಿ ಆಸೆ. ಎನ್ನ ಮಗಕ್ಲ ಚೈಲ್ಡ್ಹುಡ್ ನೆನಪು ಬನ್ನಗ ಉಂದುವೇ ನೆನಪಿಪ್ಪೊಡು ಪಂದ್. ಐಕ್ ಮಂತ್ ಕೊರೊಂದುಲ್ಲೆ. ತೂವೊಡು ಆಯಗ್ ಇಷ್ಟ ಆಪುಂಡ ಇಜ್ಜಾ ಪಂದ್. ನಾನೊಂಜಿ ವಾಚ್ ಮನ್ಪೆರತ್ತ. ಅಂಚ ವಾಚ್ ಪಂಡ ಮಸ್ತ್ ಇಷ್ಟ. ಅಂಚ ಒಂಜಿ ಎಲ್ಯ ವಾಚ್ ಮನ್ಪುಗ ಅಂದ್ ಎನ್ನೊಂದುಲ್ಲೆ. ಚೂರು ಚೂರು ನೆನಪುಂಡು. ತೂವೊಡು ಐಕ್ ಇಷ್ಟ ಆಪುಂಡ ಇಜ್ಜ ದೀವೊನ್ನಂತೂ ಇಜ್ಜಿ ಒಂಜಿ ಗಳಿಗೆ ಆಂಡಲ ಖುಷಿ ಅವು ವಾಚ್ ಬಂದು ಈಸಿ ಅವು ಮನ್ಪೆರಲ್ಲ ಮಸ್ತ್ ಐಟಮ್ ಪೂರ ದಾದ ಮನ್ಪೆರ್ ಇಂಕೊಂದು ಎರಡು ನೆನಪುಂಡಿತ್ತೆ ತೂವಡ್ ನನ ಎರಡು ಆಂಡಲ ಕೀಂದ್ ಕಲ್ಪೊಡು ಬೇತೆ ಪೂರ ಇಂಚ ಈಸಿ ಆಯನ ಸೈಜ್ದ ಮಲ್ಲಕ್ಲೆ ಬೋಡಂಡ ಒಂಚೂರು ಮಲ್ಲ ಇರೋದು ತೊಂಡ ಮಲ್ಲ ಆಪುಂಡು ಉಂದು ಆಯನ ಕೈಕ್ ಉಂಡು ತೋಜಲೆ ವಾಚ್ ಇಷ್ಟ ಅಂಡ ಬಾಬುಗ್ ವಾಚ್ ವಾಚ್ ತೋಜಲೆ ವಾಚ್ ತೋಜಲೆ ಶೋಕಂಡ ಇಷ್ಟಾಂಡ. ಬಾಬುನ ಬೋಟ್ ಬೋಟ್ಗೆ ಆಂಡ್ ಇನ್ನಿತ್ತಲ ಬ್ಲಾಗ್ ಮುಗಿಂಡ್. ನಾನು ನೆಕ್ಸ್ಟ್ ಟೈಮ್ ವಾಂಡಲಡ್ಡೆ ಬ್ಲಾಗ್ ದೊಟ್ಟಗೆ ತಿಕ್ಕಗ. Okay, bye.